ಹಾಯ್ ಎಂಕುಲಿದ್ದೆ ಶಿರ್ವದ ಶಾಂತಿ ಮರಿತಿದ್ದಾಡ್ನಿ ಶಾಂತಿ ಮಾರಿದವ್ರು ಓದ್ಬೇಕಂತ ಇತ್ತೆ ಎಂಕುಲು ಚರ್ಚ್ ದಲ್ಪ ಬತ್ತು ಮುಟ್ಟಿಯ ಒಂದೇ ಶಿರ್ವದ ಚರ್ಚ್ ಅಂಚನೆ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂಂದುಲ್ಲರಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚನೆ ಲೈಕ್ ಕಮೆಂಟ್ ಶೇರ್ಲ ಮಲ್ಪಲೆ ಒಂದು ಎಂಕುಲು ಶಾಲೆಗೆ ಪೋಂದಿತ್ತಿನ ದಿನ ನೆನಪು ಬರ್ಕೊಂಡು ಮಸ್ತ್ ಟೈಮ್ ಇಡ್ಬೊಕ್ಕ ಇಡೀಗೆ ನಾನು ಬೈದಿನಿ ಚೆನ್ನ ಸಬ್ಸ್ಕ್ರೈಬರ್ನ ಗುಲ್ಲ ತಿಕ್ಕದಿತ್ತರು ನಮಗುಲಿನ ಸಬ್ಸ್ಕ್ರೈಬರ್ನಗುಲು ಬೊಕ್ಕ ಶಾಂತ್ ಮಾರಿಡ್ ಜಾಸ್ತಿ ದಲ್ಲ ಜಿಂಚನೆ ಪೂರ ಸಂತೆ ದೀತಿನೇನು ಒಂಚೂರು ತೂವರೆಗೆ ಇಪ್ಪುನು ಯಾನು ಒಂದು ಶಾಂತ್ ಮಾರಿಗ್ಲ ಮಸ್ತ್ ಟೈಮ್ ಹಿಡ್ದು ಬೊಕ್ಕ ಬರ್ಪಿನಿ ಮಸ್ತ್ ವರ್ಷ ಅಂಡು ಶಾಂತ್ ಮಾರಿ ಬರಂದೆ ಅಂಚನೆ ಅತೂರ್ದ ಚರ್ಚಿಗ್ಲ ಪೋದಿತ್ತೆ ಅಲ್ಪದ ವಿಡಿಯೋಲ ಪಾಡ್ದಿತ್ತೆ ತೂತು ಜರಂಡ ತೂಲೆ ಜೋಕುಲ್ನ ಟಾಯ್ಸ್ ಒಂತೆ ಜಾಸ್ತಿ ಇತ್ತಂಡ ಮುಲ್ಪ ಬೊಕ್ಕ ಪೂರ ನಮಕ್ ಬೋಡಿತಿನ ವಸ್ತುಲ ಮಸ್ತ್ ತಿಕ್ಕೊಂಡು ಒಂದು 30 ಕೊಡುಪು 350 ರೂಪಾಯಿಗೆ ನೆಕ್ಕೆ ಇಂಕ ರೇಟ್ ಗೊತ್ತಂತೆ ನನಗೆ ತೊಂಜಿ ಪಂಡಾಯ್ತು ಏತ್ ರೇಟ್ ಉಂಡಂದು ಹೆಂಗೆ ಕರೆಕ್ಟ್ ಗೊತ್ತಿಜ್ಜಿ ನಾನು ತೂವರೆಗೆ ಮಸ್ತ್ ಎಡ್ಡೆ ಇತ್ತಂಡು ಸಮಯ ಬರೋ ಬಂದು ಎಣ್ಣೆಯನು ಅಂಡಲ ನನಗೆ ತೊಂದುಜವು ಮುಲ್ಪ ಒಂಜಿ ಅಪ್ಪದ ಕಾವಲಿ ಮಾತ್ರ ನನಗೆ ತೊಂಡೆ ಒಂದು ಅಪ್ಪದ ಕಾವಲಿ ಎಡ್ಡೆ ಇತ್ತಂಡಲ ಎಡ್ಡೆ ಇಜ್ಜಿಡಲೆ ಅನ್ನಿ ಕಲ್ನೊಟ್ಟು ಶೇರ್ ಮಲ್ಪೆ ದೇಕ್ಪಂಡ ನಿಗುಲು ಅಲ್ಪಲ್ಲ ಪೋದ್ಗೆ ತುನುವರಂದಾಂಡ ಎಡ್ಡೆ ಉಂಡುಡ ಎರೆಗ್ಲ ಎಡ್ಡೆನೆತೆ ಪಂಡ ಅಂಚನೆ ಟ್ರೈ ಮಲ್ಪೆ ಟ್ರೈ ಮಲ್ತು ಬೊಕ್ಕ ನಿಕಲೆಗ್ ತೋಜಾವೆ ಎಡ್ಡೆ ಆತಂಡಲ ಎಡ್ಡೆ ಆತಜಿಡಲ ದುಂಬು ಎಂಕುಲು ಶಾಲೆ ಪೋನ ಮರದ ತೊಟ್ಟಿಲ್ಲ ಬರೊಂದಿತ್ತುಂಡು ಒಂದೇ ಶಾಲೆ ಎನ್ ಪೋತಿನ ಸೈಂಟ್ ಮೇರೀಸ್ ಆ ಟೈಮ್ ಎಂಕುಲು ಬುಧವಾರತ್ತು ಮಂಗಳವಾರನೇ ಮಧ್ಯಾಹ್ನ ಪಕ್ಕ ಎಂಕಲೆ ಶಾಲೆಗೆ ರಜೆ ಇತ್ತಂಡು ಅದಾಗನೇ ಶಾಂತ್ ಮಾರಿ ಪೋದು ಪೂರ ತಿರ್ಗದು ಚತುರ್ಟಿಲ್ಡು ಫುಲ್ಲುದು ಪೂರ ಬರೊಂದಿತ್ತ ಅವು ನೆನಪು ಇತ್ತೆ ಮಸ್ತ್ ಬರೊಂದುಂಡು ಐಟ್ ಬೊಕ್ಕ ಏನು ಒಂದೇ ಮಸ್ತ್ ಟೈಮ್ ಬೊಕ್ಕ ಶಾಂತ್ ಮಾರಿಗೆ ಬರೊಂದುಲ್ಲೆ ಖುಷಿ ಲಾಪುಂಡು ಬೊಕ್ಕ ಎನ್ನ ಮಸ್ತ್ ಸಬ್ಸ್ಕ್ರೈಬರ್ನ ಗುರ್ತಿಕ್ಕೆರು ಅಂಚ ಕೆಲವರಿಗೆ ವಿಡಿಯೋಗೆ ಬರ್ರಿ ಇಷ್ಟ ಇತ್ತೇಜೆ 2 ಜನ ಮಾತ್ರ ವಿಡಿಯೋಗೆ ಬೈದಿತ್ತೇರು ಬೊಕ್ಕ ನರ್ಸರಿಲ ಬೈದಿತ್ತೇನೆ ಎಡ್ಡೆ ಗಿಡ ಪೂರ ಇತ್ತಂಡು ಜಿಲೇಬಿ ಎಂಚ ಬುಡೊಂದುಲ್ಲೆರ್ ಬೊಕ್ಕ ದುಂಬುಡ್ದೊಂಚಿ ಒಲ್ಲ ಜಾತ್ರೆಗ್ಲೇಡ್ ಸಕ್ಕರೆ ಮಿಠಾಯಿ ಇಪ್ಪುನ ಒಂದೊಂಜಿ ಫೇಮಸ್ ಬೊಕ್ಕ ಇತ್ತೆ ಫೇಮಸ್ ಒಂದಿನ ಎಂಚ ಮಲ್ಪುನೊಂದಿಲ್ಲ ತೂಲೆ ಬೊಕ ಒಂದಿ ಅನ್ಗೆ ತೊಂದಿನ ಅಪ್ಪದ ಕಾವಲಿ ನೆಕ್ ಏತ್ ಕಾಸ್ ಕೊರೋಡ ಅವು ಪಂದ ಒಂಜೆಂಗ್ ಕಮೆಂಟ್ ಮಲ್ತು ಪನ್ಲೆ ನಿಕ್ಕುಲು ಬೊಕ ಶಾಂತ್ ಮಾರಿದ ಫೇಮಸ್ ಉಂದೆ ಚಾಕ್ಲೇಟ್ ದಂಚಿನ ಕಡಿ ಸಕ್ಕರೆ ಕಲ್ ಸಕ್ಕರೆ ಬೊಕ ಏನ ಪುರಗೆ ತೊಂದೆ ತುಲೆನ್ ಸ್ಪೂನ್ಗೆ ತೊಂದೆ ಎಡ್ಡೆ ಇತ್ತಂಡು
ಅಂಕುಲು ಶಾಂತ್ ಮಾರಿಬೋದು ಪಿರ ರಿಟರ್ನ್ ಬರೋದಿಲ್ಲ ಚಂದೇನ ವಿಡಿಯೋ ಇಷ್ಟ ಅಂತ ಅನಿಕೆಲ್ಲ ಇದು ಒಂಚೆ ಲೈಕ್ ಮಾಡ್ಕೊಳ್ಳಿ ಕಮೆಂಟ್ ಮಾಡ್ಕೊಳ್ಳಿ ಬೊಕ್ಕ ಶೇರ್ಲ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ನಮಗೂ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಓಕೆ ಬಾಯ್